ಹಾಯ್ ಹಾಯ್ ಚೈತ್ರ ಶ್ರೀ ಅದೇ ಬಂಗುಡೆನಾ ಇಂಚಿನ ಬೊಲ್ದು ತಿಕ್ಕೊಡ್ಲ ಸೊಲ್ಮೇಲು ಮಾತೆರೆಗ್ಲ ಬಯ್ಯದ ಸೊಲ್ಮೇಲು ಇನ್ನು ಸೋಮವಾರ ನಮ್ಮ ಯಜಮಾನ್ರು ಯಜಮಾನ್ರು ಬಂದಿದ್ದಾರೆ. ಎಂಗ್ಳು ಗುಡ್ಡೆ ಕತ್ತಿ ಎಂಗ್ಳು ಗುಡ್ಡೆ ಕೊಂಚ ರೌಂಡ್ ಪೋಪ ಅಂದು ಯಜಮಾನ್ರೆ ಕೊಂಚ ಬೇರೆ ಅವಡಿಗೆ ಯಜಮಾನ್ರು ಆರೊಂಜಿ ಮರ್ದು ಕೊರ್ಪುನ ಆರ ಹಾಕ್ತೀರಿ ಅಂಚ ಏನ ಮರ್ದು ಕೊಂದಿರ್ಗೆ ಎರಡ ಅಂಚ ಬೇರ್ಕನರ ಫೋನ್ ಆಗ ತಡೆ ಈ ಬೊರ್ಚಿ ಕಕ್ಕು ದಿನ ಯಾವ ದಿನೋಲ ಕಕ್ಕು ದಿನೋಲ ಆತು ಗುಡ್ಡೆ ಫೋನ್ ಕೂಡಲೇ ಮನೆ ಕಕ್ಕು ದಿಪ್ಪೆ ಅವ್ನು ತಿಕ್ಕಿನ ಪೂರ ನಿಂಗೆ ಆಗ ಪೆಟ್ಟುನಲ ಪೋಟಿಗೆ ಪಂಡಿನಲ ಅರ್ಥ ಕುಲ್ಲು ಮಗ ಕುಲ್ಲು ಇನ್ನೂ ತಗೊಂಡಾವು ದಾದೆ ಬಂಗುಡೆನಾ 100 ರೂಪಾಯಿಗೆ ಇರಲ್ಲ ಬರ್ಪಾರ ಒಟ್ಟಿಗೆ ಮುರಿದು ಗೊರ್ರೆ ಖರ್ಚು ಮಾಡ್ತಾರೆ ಅದು ಆದವಲ್ಲ ತೊಟ್ಟಿಡು ಮೂಜಿ ಬಂಗುಡ ಅವು ಕತ್ತಿ ಬೇರೆ ತಿಕ್ಕೊಂಡು ಯಜಮಾನ್ರಿಗ ಮುಲ್ಪಾರ್ದೆಂಗಳು ಸಿಂಬಾ ಬಂದು ಕಲ್ ನಾಯಕಕ್ಕೆ ಏನಂದು ಆಯ್ದಾಲ ಅವಳು ಒಂದು ಬಾಂಕೋರ್ ಅಂತ ಇಲ್ಲೇ ಸೌಂಡ್ ಗಾಯ್ದು ಇನ್ಪುಜೇನ ಇನ್ನು ಅಂಚಿದ ಗುಡ್ಡೆಗೆ ಒಂಚೂರು ಇಂಚಿ ಬೈಯದ ಸುತ್ತರ ಬೈದೀನಿ ಒಬ್ಬ ಬರ್ಸ ಪನಿ ಪೆರ ಸುರಾಂಡು ಯಾನ್ ಬಲ್ತೊಂಬತ್ತೆ ಸಿಂಬೆಂಗ್ಲೆಗ್ ಮುರಿಯದೀಯ ನಾನು ಸಿಂಬೆಂಗ್ಲೆ ಶಾಪದೀಯ ನಂದು ನನ್ನ ಬುಡ್ದು ಪೋಯರತ್ತ ಬರ್ಸ ಬರೋಡು ಬೈಜೇರ್ ನಾನಲ್ಲ ಅರಡ ಪಾತಿರೊಂದಂತದೇರು ಈ ಕಲ್ಲದ ಕಲ್ಲದ ಕೋರದ ಓನರ್ ಆರು ಜಾಸ್ತಿ ಬರ್ತಿಜಿ ಬರ್ಸ ಇಂಚ ಪನಿ ಪನಿ ಬಂದು ನಾನು ಯಾನ್ ಬಲ್ತೊಂಬತ್ತೆ ಮಲ್ಲ ಮಲ್ಲ ಪನಿ ಇತ್ತು ನಕುಲ್ ಬೈಜೇರ್ ನಾನಲ್ಲ ಸಿಂಬ ಶಾಪದೀಯನ ಶಾಪದಿಯಾನ ಬರ್ಸ ಬರೋಡು ನಿಕ್ಲೆ ಪಂಡನ ಹಾಂ ಜೋರು ಬರ್ಸ ಬರೋಡು ನಿಕ್ಲು ಚಂಡಿ ಆವಡು ಪಂಡನ ಪಂಡ ಹಾಂ ಪಂಡನ ಅಪ್ಪಣಿತೆ ತೆತ್ತಿ ಕೊರ್ಪೂಜಿ ಪಂಡನ ತೆತ್ತಿ ಕೊರ್ಪೂಜಿ ಇತ್ತೆ ಬೇಗ ಬತ್ತದ್ಲ ಪ್ರಯೋಜನ ಇಜ್ಜಿ ಬೀಗದಕ್ಕೆ ಇಜ್ಜಿ ನಾನು ಚಿಕ್ಕಿದ್ದೀನೋ ಅಂದು ಬತ್ತೆ ಕೂಲಿ ಗುತ್ತುಂಡಿತ್ತೆ ಬಾ ಮೆಗ್ದಿ ಲೊತೋಪೆ ಲೊತೋ ಕೊನಪ್ಪೆ ಲೊತೋಪ ಕೊನಪ್ಪೆ ಪಂತಲ್ ಐಕ್ ಬೊಕ ರೂಟುಗು ಪೋಂಡ ಬಂಗ ಆಪುಂಡು ಇತ್ತೇನೆ ರೂಟ್ ಕ್ಯಾನಲ್ ಮಲ್ಪಾವಡು ಫಿಲ್ ಮಲ್ಪೊಡು ಕ್ಯಾಪ್ರಿ ಒಡೆ ಎಂಜನ ಪೂರ ಪಂತಲ್ ಹಿಂಗೆ ಗೊತ್ತು ಜೋಪುರ ಯಾನು ಕೂಲಿದಡಿನಿ ಮುಟ್ಟ ಪೋದಿಪ್ಪಾಯ ಅಂಚ ತೂವೊಡು ದಾದ ಪಂದು ಸೆಡಿಪುಂಡು ದಾದ ಸ್ವೀಟ್ ತಿನ್ನಾಗ ಐಸ್ತ ತಿನ್ನಾಗ ಪೂರ ಸೆಡಿಪುಂಡು ಜುಮ್ಮ ಆಪುಂಡು ಆತೆ ಪೆಪ್ಸಿಡೆಂಟೆಡ್ ದೆಕ್ಕು ನೆಟವು ದಾಲ ಆಪುಜಿ ಅವು ಎಂಚ ಗೊತ್ತು ಪಂಡೆನ ಪಪ್ಪಾಗ ಅರೆಗೆ ಅಂಚನೆ ಕೂಲಿ ಬೇನೆ ಸ್ಟಾರ್ಟ್ ಆಯ್ನು ಅರೆಗು ಎತ್ತು ಪೇನ್ ಕಿಲ್ಲರ್ ತಿನ್ನೋರಲ್ಲ ಪಾಪ ಕಮ್ಮಿ ಆವೊಂದಿಜ್ಜಾಂಡ್ ಅಂಚ ಪೆಪ್ಸಿಡೆಂಟೆಡ್ ಕೂಲಿ ದೆಕ್ಕೆರೆ ಸುರಾಯಿನೆ ಅರೆ ಕೂಲಿ ಬೇನೆ ಕಮ್ಮಿ ಆವೊಂದು ಬತ್ತುಂಡು ಅರೆ ಕರೆ ಪೇನ್ ಕಿಲ್ಲರ್ ತಿಂದ್ರೇನೆ ದಿಕ್ಕದಿಜ್ಜಿ ಅಂಚ ಆರವೇ ಪೇಸ್ಟ್ ಬೊಕ್ಕ ದೆಕ್ಕೊಂದು ಓ ಪೇಸ್ಟ್ ಚೇಂಜ್ ಮಲ್ತೊಂದಿಜ್ಜಾಂಡ್ ಅವು ದೆಕ್ಕಿ ಜನ ಸುರ ಒಂದಿತ್ತು ಅಂಚೆ ಎಂಕಲ ಅವನಿ ಸರಿ ನೆನಪುಂಡು ರೆಸ್ಟೋರೆಂಟ್ ದೆಕ್ಕಂಡ ದಾಲ ಆಪುಜಿ ತಿನ್ನಗೊರ ಮಾತ್ರ ಸ್ವೀಟ್ ಐಸ್ ಪೂರ ಬೆಚ್ಚ ಆತೆ ಅವಳು ಆ ಸೈಡ್ ನಮ್ಮ ಅಗ್ಗಿನ ಮಾತ್ರ ಇಜ್ಜಿನ ದಾಲ ಆಪುಜಿ ಬಲೆ ಸಿಂಬೆ ಅತಿ ಸಿಂಬೆ ಶಾಪದಿಯೇನ ಅಂದ್ ನಿಕ್ಲೆ ವರ್ಷ ಬರೋಡು ನಿಕ್ಲು ಚಂಡಿ ಆವಡು ಓ ಬನಂತೆತ ಓ ವರ್ಷ ಬರೋಡು ಅತಬೇ ಆಗಿತ್ತೆ ತೆತ್ತಿಜ್ಜಿ ಹಾಂ ಮಲ್ಪುಂದುಲ ಗೆಮ್ಮಲಕ ದಿಯೇನೆ ಶಾಪ ಹಾಂ ಹಾಂ ಏರು ನಮ್ಮ ಅಂಚೆ ಗುಡ್ಡೆ ಪೋತು ಅಂಚೆ ಐನಟ್ ಬೇಗ ಬತ್ತ ಎಂಗ್ಲ ನೆಟ್ಟನೆ ತಿಕ್ಕಂಡೆ ಯಜಮಾನ್ರಿಗೆ ಬೇರೆ ಏ ಪರೆ ಪೆರೆ ಬೇರೆ ಹಾಂ ಮುಟ್ಟವನೇ ರೇಗ್ ಮುಟ್ಟವ್ ನೋಡೇಗ್ ಅವು ದೇವೇರ್ ಪುರ ಮುಟ್ಟ ಈರು ಮುಟ್ಟಾಡ ಸರಿ ಆಪುಂಡ. ಈ ಬಂಗಾಪುರ ಪೋಪುಂದಾಯ ಮಾರಾಯ ಸೈಕಲ್ ಕೊನಪುಂದಾಯ ಇವಾಗ ಅಲ್ಲ ಕುಡಲ್ಲ ಅಣ್ಣ ಅನ್ನ ಬತ್ತೇರ ಅನ್ನೆ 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 ಅಂತೀನಿ ಅಲ್ಲ ಅನ್ನೆ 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 ಯಾನ್ ಯಾನ್ ಮೊಕ್ಲೆ ಮಕ್ಕಳ ಅಂತ ಬೇರೆ ಪಲಪನಂತೇರು ಸಿಂಬೆ ತಂಚ ಎನ್ನೊಂದುಲ್ಲ ಸಿಂಬೆ ಇರಗೆಂಚ ಎನ್ನು ಗೊತ್ತಾಪುನು ಆಯನ ಥಿಂಕಿಂಗ್ ಇರಗೆಂಚ ಗೊತ್ತಾಪುನು ಪಂದ್ಯಾನ್ ಮಕ್ಕಳ ಇತ್ತೆ ತೂನಾಗ ಯಾನೇ ಪನೊಂದುಲ್ಲ ಸಿಂಬೆ ಎಂಚಲೆಪ್ಪೆ ಸಿಂಬೆ ದಾದ ಥಿಂಕ್ ಮಾಡ್ತದೆ ಆಲೆ ಕೊಡಿ ಆಲೆ ಕೊಡಿ ಆನ್ಲ ಆಲೆ ಕೊಡು ಪೋಯ್ಜನ್ ಮಾಡಿ ಆನ್ಲ ಸಿಂಬನ ಕುಟುಂಬ ಕೊಡು ಯಾನ ಬೇರೆ ಬಂತೀರು ಪೋಯ್ಜನ್ ಮಾಡಿ ಸಿಂಬನ ಕುಟುಂಬನ ಅಂದು ದಾದಾ ಇಂದ ಕೀ ಉಂಡು ಚುಕ್ಕಿ ಹತ್ತುಂಬೆ ಚಿಕ್ಕಿಂಬೆ ಚಿಕ್ಕಿ ಹತ್ತು ಚುಕ್ಕಿ ಚುಕ್ಕಿ ಹತ್ತು ಚಿಕ್ಕಿ ಈತ್ ಬೇರ್ ತಿಕ್ಕದು ಈತ್ ಬೇರ್ ಬತ್ತಂಬ ಇದಂದು ಇಂಚಿನ ಬೊಲ್ದು ತಿಕ್ಕೊಡ್ಲು ಲತ್ತು ಲತ್ತು ಅಂಚನೆ ತಿನ್ನಲಿ ಪೇರು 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 ದೊಟ್ಟಿಗೆ ಮಿಕ್ಸ್ ಮಾಡ್ತದೆ ಆಯುಷಗಿನ ಜಾಗರಣೆ ಅವ್ರಿಗೂ ತೆರು ಮೂಡು ತೋಜುಜೆ ಆತು ಬರಾರುಂಡು ಪಾಪ ಚೆನ್ನ ಬೇಗ ಬಲ್ಲ ರಾಹುಲ್ ಜಪ್ಪೊಡ್ಚಿ ನಾನ ಕಾಪಿ ಎಲ್ಲ ಬರೋಲಿ ನೋಟ್ಸ್ ಕಂಪ್ಲೀಟ್ ಆಂಡೆ ಯಾವ ಅವು ಕ್ಲಾಸ್ ಡಾಂಡ ಒಂಜಿ ಲೆಸನ್ the meaning ಒಂಜಿ ದಿನ ಕ್ವಶನ್ ಆನ್ಸರ್ಸ್ ಒಂಜಿ ದಿನ ಇತ್ತು ಅಂಚತ್ತು ಒಂಜೇ ದಿನ ಒಂಜಿ ರಾಶಿ ಒಂಜೊಂಜಿ ಲೆಸನ್ the work ಪಾಪ ಕೈ ನಾಲಿ ಪೂರ ಬೇನೆಲ್ಲ ಹಾಕುಂಟು ಬರೆದು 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 ಇಂಚೇನು ಅವರವರ ತರೆ ಬೇನೆ ಅವರವರ ಕೈ ಬೇನೆ. ರಾತ್ರಿ ದಿಂಚಿಲ ಬರೆಪೆ ಕೊಡ ರಾತ್ರಿ ಏತಂಟೆ ಒಟ್ಟ ಕುಲ್ದ ಏತ್ ಸಬ್ಜೆಕ್ಟ್ ಆತಂಡು ಎರಡು ಸಬ್ಜೆಕ್ಟ್ ఒక ಮೂಜಿ ಕಾಪಿ ಪೂರ ಆತನ ಮಿನಿತ ಕಾಣದ ಬರೆ ಬರೆ ಪುಲ್ಲಕಾಂಡದ ಸೊಲ್ಮೆಲು ಇನಿ ಮಂಗ್ಲಾರ आज मौसम बड़ा प्यारा है आचे दೊಂಬು है ಈಚೆ ಮುಗಲ है ಬಾರಿ ಶೋಕು ಮುಗಲ್ದ ಮೇಲ್ಡ್ ಸೂರ್ಯ ಒಂಜಿ ಮಿತ್ತು ಬರ್ಪುನ ಪೊರ್ಲು ತೂಲೆ ಅಂಚನೆ ಸಿಂಬ ಬಾಬಾ ಒಂಜಿ ಚಾಚಿ ದಿನ ಪೊರ್ಲು ತೂಲೆ ಜನ ಜೆ ಸಿ ಬಿ ಕೊನಂಬೆ ಸಿಂಬಾ ಆತ ಜನ ವಾಷಿಂಗ್ ವಾಷಿಂಗ್ ಅನ್ನಂತೆ ಉಂಡು. ಫೈನಲಿ ಇನಿ ಪೋಪುಣ ಇನಿ ಸರಿ ಕಿರಿಕಿರಿ ಅನ್ಬೋದು. ಸಿಂಬಾ ಪೆಟ್ರೋಲ್ ಚುನ್ನೆ ಅಲ್ಪನೆ ಉಂಟಿದೆ ಪೋದೆ ಕಾಡ್ದಿಂಚಿ ಈಗ ಬರಟುಂಟು ಪೋ ಬರಟುಂಟು ಬೇ ವಾಟ್ರೆ what ಹಾಂ ಓ ಓ ಓ ಎಂಜ ಓ ಓ ಓ ಹಾಂ ಮೊಕಲ ಜೆ ಸಿ ಪಿ ರಿಪೇರಿ ಡೆಂಕಲ್ ಒಂಚೂರು ಕಜಾವು ಕ್ಲೀನ್ ಆಂಡ್ ಕ್ಲೀನ್ ಆಂಡ್ ಚುನ್ನ ಅಲ್ಪ ಪೈಪ್ ಉಂಡತ ಅಲ್ಪ ಇಜ್ಜ ಪಪ್ಪ ಕಲ್ಲದಿದ್ದೀರತ. ಡೀಸೆಲ್ದ ಟಾಂಕಿಗೆ ರಾ ನೀರು ಪಾಡ್ದಿತ್ತೀನಿ ಅಂಚ ಹಾಳಾತಿನಿಗೆ ಅಕುಲ ಚೆಕ್ ಮಲ್ಪನ ನಮ್ಮೊಂಜಿ ಕಜಾವು ಪೂರ ಪೋಂಡು ಕ್ಲೀನ್ ಆಂಡ್ ಓ ಅಲ್ಪ ಪಾಡೋಡ ಕೊನದು ಬಂಡೇರು ಯಾನು ರೆಸಿಪಿ ಚಾನಲ್ಗೆ ಶೂಟ್ ಮಲ್ತೊಂದಿತ್ತೆ ಈ ನಮ್ಮನೆ ಕಿಚನ್ಗೆ ದರ ಬರಕ್ಕೆ ಎನ್ನಾಗ ಎಂಚ ಶೂಟ್ ಮಲ್ಪ ಅರ್ಧೊಡೆ ಉಂತಾದೆ ಅವನು ಬೇಯ್ಪಾದೊಂಜಿ ಇತ್ತೆ ಆಪುಜಿ ಅಲ್ಪ ಆ ಸೈಡ್ಗೆ ಅದ ಮಸ್ತ್ ಸೌಂಡ್ ಆಪು ಐಕ್ ತಕ್ಕ ಈ ಸಿಂಬೆಲ್ಲ ಗಡಿ ಗಡಿ ಕೊರೆಪು ಸರಿಯಾ ಆ ಸೌಂಡ್ ಬಂದ ಗಡಿ ಗಡಿ ಕೊರೆಪು ಎಂಕುಲಿದ್ದ ಬಿದೆ ಇತ್ತಿನಟ್ಟು ಮನಿ ಪೂಜಿ ಇಜ್ಜನ ಸೌಂಡ್ ಬಂದ ಬಂದ ಕೊರೆಪು ಮಂದಿರಿ ಪೂರ ಕಡೆ ವರ್ಷ ಬತ್ತುಂಡು ಪೂರ ದೆತ್ತೆ ಪೂರ ಆಚು ರೋಡ್ ಅವು ಅವುಲೆತ್ತಂಡ ಅವೇ ಮಂಡದ ಅಂದೆಟ್ಟು ಜೆ ಸಿ ಬಿ ಮಿತ್ತು ಅಲ್ಪ ಜೋಕುಲ್ಪುರ ಅಲ್ಪ ಗ್ರೌಂಡ್ ಉಂಡದ ಜೋಕುಲ್ಪುರ ಗೊಬ್ಬರ ಬರ್ಪೇರು ವರ್ಷ ಬಂದಾಗ ಆಯ್ತುಲ್ಲ ಕುಲ್ಲೊಂದು ಪೂರ ಇತ್ತೇರೆ ಏಪನ ಕುಲ್ಲುನಾದ ಪೋಕ್ರಿ ಮಲ್ತೇರು ಎಲ್ಲೇ ಪಂಡ ಬಜ್ಜಿ ಎಲ್ಲೇ ಜೋಕುಲ್ ಹತ್ತು ಡೀಸೆಲ್ದ ಟಾಂಕಿ ನೀರು ಮೈತಿ ತಿಂಗೆ ಎತ್ತು ದಿನಾಂಡ ಅವೇನು ಮೂಲಕ ಅಂತ ಇದು ಹಾಳಾದ ಪುಗೆ ಬಂದಾಗ ಹೆಂಗೆ ಪೋಡಿಗೆ ಅವನಿತ್ತು ಹೊರರ ಪುಗೆ ಬರೋಂದಿತ್ತು ಬರ್ಸ ಬಂದಾಗ ಕೂಡ ಪೂರ ಬೇಲೆ ಮಲ್ತದ್ದು ದೀದು ಪೋಯಿರು ಒನಸುಗ್ ಜೆ ಸಿ ಬಿ ಹಬ್ಬ ಒನಸ್ ಪೂರ ಅಂಡು ಆಯುಷ್ ಒನಸ್ ಮಂತಂದುಲ್ಲೆ ಅತ್ತಮ್ಮ ಗಾಡಿ ಓಡ ಬಟರ್ದ ಕೇಕ್ ಉಂಡು ಬೆಸ್ಟ್ ಬಟರ್ ಅತ್ತು ಗೀ ಕೇಕ್ ಬಟರ್ ಗೀ ಕೇಕ್ ಕೂಡ ಕಂದಲ್ ಮೆಗ್ದಿ ಕೊಚ್ಚಿನ್ ಬೇಕರಿದ ಇಂದು ಆಯುಷ್ ಆನ್ಲೈನ್ ಕ್ಲಾಸ್ ಅವನು ಟೀ ಟೈಮ್ ನನ್ನ ಫೇವ್ರೆಟ್ ಕೇಕ್ ಯಾಕುಲ್ ದೈಕ್ ಮನ್ ನೀರು ಪಾಡ್ಯ ನಂಬೆ ಬರ್ಸ ಪನಿ ಪನಿ ಅತ್ತ ಯಾವ ನೀರು ನಂಬೆ ಸಿಂಬಾ ಓ ಸಿಂಬಾ ಮುಲ್ತುಲೆ ಸಿಂಬಾಂತುಲೆ ಅಂದೆ ಇರೋಲ್ಲಾರು ಜೈದಾರ ಇನಿ ಬರ್ಸ ಇನಿ ಇಂಚನೆ ಗಲ್ಗೆ ಗೊರ ಬರ್ಸ ದೊಂಬು ಬರ್ಸ ದೊಂಬು ಇತ್ತೆ ಒಂಜಿ ಬರ್ಸ ಬತ್ತುಂಡದಾಲ ಎಕಡ್ದ ದೊಂಬು ಪೂರ ಮಾಯ ಆ ನಮ್ಮೆ ಚಳಿ ಬತ್ತುದಿಲ್ಲ ಇತ್ತದ ಬರ್ಸಾಗ ನಮ್ಮೆ ಒಂಜಿ ಪೆರ್ಚಿ ಕತ್ತುಂಟುಲ್ಲ ನಮ್ಮೆ ಅಂತಿಲ್ಲ ಎಕ್ಸ್ಟ್ರಾ ಬ್ರೈಟ್ನೆಸ್ ಕೂಡ ಲೈಟ್ ಆನ್ ಇನಿ ತಂಜಿ ಅವಸ್ಥೆನೆ ಎಂಕಲ್ಲ ರಾತ್ರಿದ ಒನಸ್ತ ಯಾನ್ ಸಾಂಬಾರು ಮಂತದೆ ಪೂರ ಮಿಕ್ಸ್ ವೆಜಿಟೇಬಲ್ಸ್ ಪಾರ್ದು ಇಂಬೇರು ಬನ್ನಾಗ ಪೀರೆ ಕಂತೇರು ಆರು ಊರ್ದನೆ ಪೀರೆ ದೈತ ಹೆಂಗ್ ಗೊತ್ತಿದೆ ದೈತ ಅತ್ತು ಬೂರುದ ಊರ್ದನ ಕೇನ್ಯಾನ್ ಅಂಚ ಪೀರೆ ಪತ್ತೊಂಬ ಇದ್ದಾರೆ ಆರು ಅಂಚಿನ ಆರಂತೆ ನಾರು ಪದಾರ್ಥ ಪೂರ ಹೆಚ್ಚ ತಿನ್ಪೇರು ಆರು ಬಾರಿ ಎಡ್ಡೆ ಹೆಲ್ದಿ ಡಯಟ್ ಹೆಲ್ದಿ ಫುಡ್ ತೊನ್ನಾರು ಅರ್ ನಮಗೆ ಸಮಾ ಉಲ್ಟ ಆ ಹೆಲ್ದಿ ಡಯಟ್ ಮನ್ಪುನೇ ಜಾಯಗ್ ಆರು ಬನ್ನಾಗ ಕೋರಿ ಪತ್ತೊಂಬ ಇದ್ದೇರು ಮುಲು ಸಾಂಬಾರು ಮಂತದೆ ಬೊಕ ಮುಲು ಮೀನುಂಡು ಎಲ್ಲೆಲ್ಲ ಕಲ್ಲೂರು ಬೊಕ ಎಲ್ಲೆಲ್ಲ ಬಂಗುಡೆ ಪೂರ ಉಂಡು ಮಿಕ್ಸ್ ಚರ್ಬಿದಿಲ್ಲ ಆ ಫ್ರೈ ಮಂತದೆ ಮಧ್ಯಾಹ್ನ ಬೇರಿತ್ತೆ ಪೀರೆ ಕಂತೇರಾ ಯಾನು ಏನು ಬೈಯದಂತೆ ಬೇಲೆ ಬಿಸಿ ಇಪ್ಪುನ ಬೇರಿತ್ತೆ ಪೀರೆ ಆರೆ ಮಂತೆ ಪೀರೆ ಮಂತೆ ತಾರೆ ಬಾಡ್ಯಾರ ಕಟ್ ಮಂತಾರೆ ಮಂತೆ ದಯಪಂಡ ನನ್ನ ದೀಂಡ ಫ್ರಿಜ್ ಬಾಡುಂಡು ಬೊಕ ಎಂಕ್ ನೆನಪಾಯ್ತು ನಾವು ಕೂರಿದೆ ಹೋಗುಂಡು ಅಡೆಗೆ ಉರಿದೆ ಹೋಗ್ರು ಐಕಿನಿ ಕಂತಿ ನಾನೇ ಮಂತೆ ಅಂಚ ಇಂಬೇರು ಬನ್ನಾಗ ಕೋರಿ ಕಂದೇರು ಇಂಬೆ ಪನ್ಪುನು ಎಡ್ಡಾಂಡು ಪಪ್ಪ ಕೋರಿ ಕಂತಿನ ಮಧ್ಯಾಹ್ನ ಬಾಯಿ ಪೂರ ಚಪ್ಪೆ ಚಪ್ಪೆ ಆಗ್ತದೆ ಅದು ಐದು ಯಾಕಂಡ ಇಡೀ ಆರು ಇಡೀ ಕೋರಿ ಕಂದಿರು ಕಟ್ ಮಂದಿಜಿ ಐಗೆ ಮಂಡ ಉಪ್ಪಾಡು ಎಲ್ಲ ತಂದೂರಿ ಮನ್ಪು ಇಡೀ ಉಪ್ಪಾಡು ಆ ಎಂಚಿನಾಂಡ ಮನ್ ಪೆಪ್ಪರ್ ಮನ್ಪುಲೆ ಅತ್ತನ ತವಾ ಫ್ರೈ ಮನ್ಪುಲೆ ಎಂಚಿನ ತುಯಿನ್ ಲಗಡಿ ಮನ್ಪೆರ್ನೇ ಕಾಪುನಾಯ್ ಆ ಪೆಪ್ಪರ್ ಮನ್ಪುಲೆ ಫ್ರೈ ಮಲ್ಪಲೆ ಅವು ಮಲ್ಪಲೆ ಮಲ್ಪಲೆ ಬೊಕ ದಾದ ಅನ್ಪುನು ರಡ್ಡ ಐತ ರೆಕ್ಕೆನ್ಲ ಒಂಜಿ ತುಂಡು ಬಂಜಿಲ್ಲ ರಡ್ಡು ತುಂಡು ರೆಕ್ಕೆಲ ಒಂಜಿ ತುಂಡು ಬಂಜಿಲ್ಲ ಕಟ್ ಮಂದದೀಯ ಎಣ್ಣೆಡು ಮುಡ್ಕ ಬಂದು ಆಂಡ ಎಣ್ಣೆಡು ಕೊಡ್ಕೊಂಡು ಜನ ಕಾವಲಿಡೆ ಕಾಯ್ಕೊಂಡು ಅವಾಟೆ ಮುಲ್ ಮೀನು ಮೀನು ಇತ್ತು ದಾಯಕ ಚಪ್ಪೆ ಚಪ್ಪೆಗ ಇಲ್ಲ ಕಲ್ಲೂರು I Kallur ಈ ಕಲ್ಲೂರು ತಿನ್ಪು ಜನ ನಿಕುಲ ಮೂವಿ ತೂ ಅಂತಾರೆ ಮೂರು ಜನ ಬತ್ತು ಮೂರು ಲೈನ್ ಉಂಟು ಎರಡು ಜನಲ ಎಂಕಲ ಬಡ ನಾನು ನುಪ್ಪು ಕಬಿಡೋಡು ನಾನು ಯಾನ ಯಾನ ನುಪ್ಪು ಬೆಚ್ಚ ಬೆಚ್ಚ ನುಪ್ಪು ಯಾನೊಂಜಿ ಏತ್ ಕೇರ್ ಮನ್ಪುವೆನ್ನ ಕಂಡ ನೀನು ಏತೊಂಜಿ ಯಾನೊಂಜಿ ಏತ್ ಕೇರ್ ಆಫ್ ವೈಫ್ ಯಾರು ಏತ್ ಕೇರ್ ಆಫ್ ಒಡೆದಿ ಯಾರು ಬೆಚ್ಚ ಬೆಚ್ಚ ನುಪ್ಪು ರಾತ್ರಿ ಕಂಡ ನೀ ಬೆಚ್ಚ ಬೆಚ್ಚ ಉನಾಡು ಬೆಚ್ಚ ಬೆಚ್ಚ ಗುಣ ಬೆಚ್ಚ ಬೆಚ್ಚ ಸಾಮಾನು ಗುಣ ಬೆಚ್ಚ ಬೆಚ್ಚ ಸಾಮಾನು ಕೋರಿ ಕೋರಿ ಮೀನು ಕೂಡ ನುಪ್ಪು ನನ್ನ ಉಪ್ಪು ಕಬಿಡ್ನ ಮರ ಸಾಹಸ ಕುಕ್ಕರ್ ಇಡ್ಬೇಕು ಕಬಿಡ್ನ ಅತ್ತೆ ಮೀನು ಇಲ್ಲೆಲ್ಲ ಬಂಗುಡ ರುಚಿ ಬೊಕ ನೆಟ್ ಬಂಗುಡೆಲ್ಲ ಇದ್ದ ಖಾಲಿ ಕಲ್ಲೂರು ಮಾತ್ರ ಬಂಗುಡೆ ಕೆಂಪುಡೆ ಡ್ಯಾಪ್ ಮುಲು ರಾಶಿ ಕುಂಟುಂಡು ಮಾಡಿಪ್ಪಾರೆ ಒರಿ ಪಿದಾಯ ಅವ್ರ ಜೊತೆ ಒಂದು ಬೊಬ್ಬೆ ಆಡೊಂದುಲ್ಲೆ ಆಯನ ಡ್ರೆಸ್ಗೆ ಬಲ ಇಡಲ್ಲ ಪನ್ನು ಬಲ ಬಲ. ಈ ದಿನ ಕೊನೆಯ ಹಂತದಲ್ಲಿದೆ. ಇನ್ನಿತ ಇನಿ ಇನಿ ಅಂಗಾರತ ಇನಿ ಮಂಗಳವಾರ ಮಂಗಳವಾರ ರಾತ್ರಿ 6 ಗಂಟೆ ಗಂಟೆ ಎಂಬಾರೆ ಬಾರಿ ಬೇಗ ಮನಸ್ಪುರ ನಾನೊಂದು ರಾಶಿ ಮಡಿತ್ತುಂಡ ಒಕ್ಕ ಬುರು ಒಂದು ಕಮೆಂಟ್ಸ್ ತೂಪುನು ಕಮೆಂಟ್ಸ್ ಪೂರ ರಿಪ್ಲೈ ಕೊರ್ಪುನು ಬೊಕ್ಕ ಒಂಚೂರು ಯೂಟ್ಯೂಬ್ ಅಪ್ಡೇಟ್ ತೂಪುನು ಬೊಕ್ಕ ಮೂವಿ ತೂಪುನು ಮೂವಿ ತೂದು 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 ಬೊಕ್ಕ ಯಾನ್ ಏಪ ಜಿಪ್ಪ ಅಡ್ಡಾಂಡಲ ಮೂಜಾಂಡಲ ಬಜ್ಜಿ ಲೇಜಿಯ ಒಂದು ಬೈದೆ ನಂಚ ಕಾಂಡಲ ಅಕ್ಕನಾಗಲ್ಲ ಲೇಟ್ ಇಂಬೇರು ಪನ್ನೊಂದು ಇರ್ಲೇರು ಆಯ್ತು ಆಯ್ತು ಡೈಲಿ ಪನ್ಪುನು ಎಲ್ಲರಕ್ಕ ಬೇಗ ಲಕ್ಕಗಮ್ಮ ಅಂದು ಬಿಜಿನಲ್ಲ ಬೇಗ ಲಕ್ಕೊಡು ಒಂಚೂರು ಎಕ್ಸಸೈಸ್ ಒಂಚೂರು ಎಕ್ಸಸೈಸ್ ಮನ್ಪೊಡು ಮನ್ಪುನು ಲಕ್ ಏಪೆಂಗುಳು ಬೇಗ ಲಕ್ಕೊಡು ಮನ್ಪ ಆನಿ ಮೊನದಾನ ಲಕ್ಕನ ಗಂಟೆ ಒರುಂಬ ಇಂಬೇರಿಕೇನು ಏತು ಗಂಟೆ ಲಕ್ಕದಾರು ನಿಮ್ಮೆರಡೆಂಗುಳು ಎಲ್ಲಾರು ಇಂದಿತ್ತ ಬ್ಲಾಗ್ ತೂಂಡ ಪನ್ರೆ ಕಲ್ವೇರು ತಿಗ್ದು ಊರಿಯ ತಿಗ್ದು ಊರಿಯಾರು ನರಡ ಪನ್ಪುನು ಏಲಕ್ಕೆ ಲಕ್ಕದ ಏಲಕ್ಕೆ ಲಕ್ಕದ ಅಂದು ಹೊರರ ಅರ್ನ ಕಾಲ್ ಬಂದಾಗ ಎಂಗುಳು ಬ್ರಷ್ ಮಾಡ್ತಾರೆ ದಾದ ಬಂತಂದು ಅರಿಯ ಲಕ್ಕದರಗೆ ಎಂಗುಳು ಎಕ್ಕಾಡ್ ಎಂಗುಳು ಎಕ್ಕಾಡ್ ಲಕ್ಕದ ಲಕ್ಕದ ಚಾಪರದ ಆತು ನನ್ಪುನು ಅರೆ ಗೊತ್ತ ನಂದು ಲಕ್ಕಲೆ ಸತ್ಯಬನಿ ಸತ್ಯಬನು ಲಕ್ಕದಾರ ಚಾತು ಆತಿಥ್ಯ ಮಾಡುವುದೊಂದಿಲ್ಲ ಬಾರಿ ಪೋಯ್ ಯಜಮಾನರೇ ಯಜಮಾನರೇ what ವಾಟ ಪುಳಿ ಮುಂಚಿ ಘಾಟ ತಾನೆ ಬಾರಿ ಬಿಸಿಯಾ ರಶ್ಮಕ್ಕನ ಬ್ಲಾಗ್ ತೀಯಾರ ಇನ್ನಿತ ಒಂದು ಯಾವನ ಸಾಲಿಯನ್ ಅಂಕಲ್ ಆಯ್ತು ಸಾಲಿಯನ್ ಅಂಕಲ್ ಇಂಚಿನೆ ಬಜ್ಜಿ ಬೂಸಿ ಬೂಸು ಬಜ್ಜಿ ಸಾಲಿಯನ್ ಅಂಕಲ್ ಮಗೆ ಮುಲು ಪಟಾಕಿ ಮೂವಿ ದಿದ್ದು ಜೊತೆ ಒಂದೇ ಬೇರೆಗೆ ಬೇರೆಗೆ ಮೂವಿ ಮಿನಿ ಅವ್ನು ಪಿಕ್ಚರ್ ಮೂವಿ ಸಾಂಗ್ಸ್ ಓಲ ಅವದ್ದು ನ್ಯೂಸು ಮ್ಯಾಚ್ ಆಟನೇ ಮಾಕೋಲ ಆತೆ ಐಗ ಕುಲೋ ಒಂದು ಅವನು ಇಂದು ಓಕೆ ಬಾಯ್ ಬಾಯ್. ಈ ವ್ಲಾಗ್ ಮುಗಿಪುಗೆಡೆ. ಚೈತ್ರಾವತಿ ಚಿತ್ರಶ್ರೀ ಚೈತ್ರಶ್ರೀಯ ಹಾಯ್ ಪನ್ಲೆ ಮ್ಯಾಮ್ ಒಂದು ಪಂತೇರು ಯಾನು ಮ್ಯಾಮ್ ಮತ್ತು ಯಾನು ನಿಕಲ್ನ ರಶ್ಮಿ ಯಾನು ಮ್ಯಾಮ್ ಎನ್ನ ಸ್ಟೂಡೆಂಟ್ಸ್ಗೆ ಮಾತ್ರ ನಿಕ್ಲೆಗತ್ತು ನಿಕ್ಲೆಗ ಖಾಲಿ ರಶ್ಮಿ ಅಕ್ಕ ಪನ್ಪು ನಕ್ಲೆಗ ಅಕ್ಕ ರಶ್ಮಿ ಪನ್ಪು ನಕ್ಲೆಗ ತೆಲಿಪುಂದೆ ಮುಕು ತೆಲಿಪಾವೆ ನನ್ನ ರಶ್ಮಿ ಪನ್ಪು ನಕ್ಲೆ ಖಾಲಿ ರಶ್ಮಿ ಯಾನು ನಿಕಲ ರಶ್ಮಿ ಹಾಂ ಅಂಕಲ್ ಪನ್ಪು ನಕ್ಲೆ ಆಂಟಿ ಪನ್ಪುನಕ್ಲೆಗ್ ಆಂಟಿ ಜೋಕುಲೆಗ್. ಹಾ, ಜೋಕುಲು ಪೂರ ಆಂಟಿ ಪನ್ಪು ಸುಮಾರು ಉಲ್ಲೆನ್ನ ಎನ್ನ ಚಾನಲ್ ಜೋಕುಲು ಐಕ್ ದಾದ ಪನ್ಪು ಮೋಕೆಡ್ ಆಂಟಿ ಪನ್ಪೆರ್. ಅಂಚ ಪೂರ ಆಂಟಿ ಪಂಡಿಗಳು ಪೂರ ಅವೆನ್ ನಮ್ಮ ತಪ್ಪು ಎನ್ನೆರೆ ಬಲ್ಲಿ. ಎಡ್ಡೆ ಮನಸ್ಸು ಎಡ್ಡೆ ಎನ್ನೋಡು. ಅಂಚ ಯಾನ್ ನಿಕಲ ರಶ್ಮಿ. ಹಾಯ್ ಚಿ ಹಾಯ್ ಚೈತ್ರ ಶ್ರೀ, ಬಿಗ್ ಹಾಯ್ ಇರೆಗ್. ಬೊಕ್ಕೊಂಜಿ ಏರ ಪನ್ಪುರನ್ನ ಪುದರ್ ನೆನಪಾವೊಂದಿಜ್ಜಿ. ಓಕೆ, ಇಡೆಗ್ ಈ ವ್ಲಾಗ್ನ ಮುಗಿಪುಗ. Take care, bye. Good night. Good night.